ಹಲೋ ನಮಸ್ಕಾರ ಯಾನಿಗೆಲ್ಲ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮತ್ತೆಲ್ಲ ಎಂಚೊಲ್ಲರು ಮತ್ತೆಲ್ಲ ಸೌಖ್ಯ ಉಳ್ಳಾರ ಪಂಡೆ ನೊನ್ವೆ ಕೆಲವೊಂಜಿ ವಿಷಯನು ಮದೆ ಪೆರೆಗ್ ದಾದ ಮತ್ತು ಸರ್ಕಸ್ ಮಲ್ತೊಂದು ಪೋತೆ ಆಂಡ ಆ ವಿಷಯ ಆ ವ್ಯಕ್ತಿ ನಮಕ್ ಮಸ್ತ್ ಕೈತಲ ಒಂದು ಪೋಪೆರು ಅಪಗ ನಮ್ಮ ಲೈಫ್ಡು ಮಸ್ತ್ ಸ್ಟ್ರಕ್ ಆಪ ಸೊ ಸ್ಟ್ರಕ್ ಆವನಗನೆ ಮಸ್ತ್ ದೇವರಿಗೆ ಪ್ರೇಮ ಅಲ್ಪುವ ಫೈನಲ್ ಅದು ದೇವರಿಗೆ ಬೇಜಾರಾದು ಆ ವ್ಯಕ್ತಿನೇ ನಮ್ಮರ್ದು ದೂರ ಮಲ್ತು ಬಿಡ್ಪೇರು ಅಂಚ ನಿಕಲ್ನ ಲೈಫ್ಡು ಆತಂಡೆ ಪಂದು ಎಂಗೆ ಕಮೆಂಟೆಡ್ ಪನ್ಲೆ ಅವೆ ಸೊ ಐಕ್ ಮತ್ತ ಟೆನ್ಷನ್ ಮಲ್ತೊನಡೆ ಬತ್ತಿನ ನಮಕ್ ಪೋಯಿನ ಬೇತೆಗಳಿಗೆ ಅವಿಗೆ ಇನ್ನಿತ ಒಂಜಿ ವ್ಯೂ ತೂವೋಡು ಬಂದು ವಿದೇಗ್ ಬತ್ತ ಈ ಶೋಕದ ವ್ಯೂನು ತೂವರೆಗೆ ಮಸ್ತ್ ಖುಷಿ ಅಂಡ್ ವ್ಯೂ ಮಾತ್ರ ಶೋಕ್ ಇತ್ತಂಡು ಅವೆ ಕಾಂಡ ಅಂಡ್ ಕತ್ತಲೆ ಎಂಜ ಆಪುಂಡು ಅಂಚನೆ ಬೇನೆ ಬೇಜರ್ಲ ನಮರ್ದು ದೂರ ಆಪುಂಡು ಪನ್ಪುನ ಸತ್ಯನು ತೆರೆಯುಂಡೆ ಲೈಫ್ಡು ಎರೆಗೋಸ್ಕರಲ ನಿಗಲಗಲೇನು ದೂರ ಮಲ್ತೊನಡೆ ಮಲ್ಪುನ ಪರಿಸ್ಥಿತಿ ಬತ್ತಂಡ ಅಕ್ಕಲೇನೆ ದೂರ ಮಲ್ಪಲೆ ಇನ್ನಿತ ವಿಡಿಯೋ ಸ್ಯಾಡ್ ಪಂದ್ ಎನ್ನಡೆ ಕೆಲವುಂಜಿ ಬೇನೆ ಬೇಜರಿ ಇತಿನ ಮನಸ್ಲೆಗ್ ಅರ್ಥ ಆವಡು ಪಂದ್ ಪನ್ಪುನ ಪಾತೆಲ ಬತ್ತೇನಗ್ಲೆಗ್ ಹಾಯ್ ಪನ್ಲೆ ಪೋಪುನಗ್ಲೆಗ್ ಬಾಯ್ ಪನ್ಲೆ ಅಂಚನೆ ವಿಡಿಯೋ ಇಷ್ಟ ಆಡ ಲೈಕ್ ಮಲ್ಪಲೆ ಓಕೆ ನೆಕ್ಸ್ಟ್ ವಿಡಿಯೋ ತೆಗುವೆ ಅಂಡ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.